ಉಂಟೆಲ್ಲ ಪುಲ್ಯ ಕುಲ್ಲ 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 ಕೆಲವು ಜನಕ್ಕೂ ಅಕಲಾದ ಗತ್ತದ ನದಿಮೇಲ ಬಣ್ಣಗಳ ಮದಿಮೆ ಹೀರೆ ಬಣ್ಣಕ್ಕೆ ಅಂದ ನಂಗೆ ನಂಗೆ ಯೋಗ ಬೋರ್ಡ್ಗೆ ಯೋಗ ಮಂತಂ ಹೋಗ ಕೆಲವೊಂದು ಹಣೆ ಬರ ಗ್ರಾಚಾರ ನಾಳಕ್ಕಿ ಹಣೆ ಬರಟ್ಟು ಗ್ರಾಚಾರ ಬರೆದುಕೊಂಡು ನಮ್ಮ ಮಂತಂ ಹೋಗ ಇತ್ತೆ ನಮ್ಗೆ ತೋಟ ನೀರು ನಮ್ಮ ತೋಟ ಬರೋದಂದ್ರೆ ನಮ್ಮ ಕಣ್ಣಿ ಮಂತದ್ದು ಕೋರೋಣ ತೋಟ ಹೋಗುದು ತೋಟ ಬರ್ಕೊಂಡ ಅಂತ ನೀರು ಪ್ರಮಾಣ ಎಂಚಿನ ಪೊಣ್ಣುತ್ತಲೇ ಅನ್ನ ಈರೇನು ಮಾಮೂಲು ಆಗ್ತಾವು ಈ ಸಾವಿರ ಇಂಕನ ಪೊಣ್ಣು ಸುರುದು ಅಲೆಲ್ಲ ಶುರುವಾದ ಇಂಕನ ಸುರು ರಟ್ಟೆಲ್ಲ ಸುರು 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 ಅಮ್ಮಗ ಆಂಡ ಆದ್ರೆ ಮಾತಿರ್ತಿ ಆ ಪುಲೆ ಇತ್ತಿನ ಈ ಬಾತೆ ಕೊಡುತ್ತೆ ಸುರು ಕೊಡು ಯಾಕೆ ಈ ಬಾತೆ ಹೋಗ ಇಟ್ಟಿಕೋ ಇವತ್ತು ಚಾ ಬಗ ಅಂಚೆ ಯಾಕೆ ಶುರು ಮದುವೆ ಮಾಡ್ತಾರೆ ನಮ್ಮ ಭರತನಾಟ್ಯ ರಡ್ಡು ಚೋಪಾಯಿ ಮೂರನೇ ನೀರು ಕೊಡೋದು ಕುಳಿನೇ ದೇವೇರ್ನ ಅಪ್ಪೆ ಬಂಟೆ ಅಂತ ಸತ್ಯ ಬಂಟು ಆರ್ನಾಜ ಬಂಪೆ ಅಂಪೆ ಮಿಂಚೆ ಅದೇ ನೀರುಳ್ಳತ್ತೆ ಆಜೆ ಪಾಟಿದೆ ನಿನ್ನ ಕೊಡುವುದು ಕೊಣ್ಣು ಇನಿಮುಟ್ಟು ಅಪ್ಪೆ ಅಂತ ಅಪ್ಪೆ ಅಪ್ಪೆ ಅಂತ ಅಪ್ಪೆ ಅಂತ ಆಜವಾಡಿ ಕಡ್ಡಿ ಈಗ ದೇವರ ತಿಕ್ಕೋದಂತೆ ಈಜಿನಲ್ಲಿ ಈತು ಕೊಲ್ಲುವುದಿಲ್ಲ ಸೃಷ್ಟಿ ಮಾಡ್ತೀನಿ ಬಾಯಿ ನುಗ್ಗಿ ಬಾಕಿ ದೇವರತ್ತ ಬರೆತಿನ ರಾತ್ರಿ ಏನು ಕೊಡ್ತಾನೆ ಓಡ್ತಾ ಹಣೆ ಬರ ಬಣ್ಣ ಉಂಡು ಆರು ಒಂದೇ ಕಾಲ ಬಂದಿದ್ರೆ ಹಣೆ ಬರ ಇದ್ದು ನಮ್ಮ ಸೃಷ್ಟಿ ಮಾಡ್ಕೊಡು ಕಣ್ಣಿನಂತದ್ದು ಕೊಡು ಆರು ಬಂದೆ ಆರು ಬಣ್ಣ ಲೆಕ್ಕ ದಾಲ ಹಣೆ ಬರ ಬಣ್ಣ ಉಂಡು ಅದೇ ಬಾಗತ್ತೇನೆ ಈಗ ಬಣ್ಣ ಲೆಕ್ಕ ಹಣೆ ಬರ ಉಂಡು ಈಗ ಇಟ್ಕೊಂಡ ಹಣೆ ಬರ ಉಂಡು ಎನ್ನ ಹಣೆ ಬರತ್ತು ಬಾಯಿ ಬರತ್ತೇನೆ ಬರೀತೀನಿ ನನಗೆ ನಾವು ತೆರಿಗೆ ಕೈ ಕೇಳ್ತಾವ್ ಹಿಂದಿದ್ದು ಗಾಜೆ ಬಂತೇವೆ ಬಾಗತ್ತೇವೆ
हिंदी दादा नसीब में गांडू लिखा तो गांडू क्या करेगा नसीब ಹೆಚ್ಚಿನ ಬರೆದಿತ್ತು ಯಾರು